ಆಂಟಿ ಅನ್ನ ಕೈ ಇಂಚಲ ಕಪ್ಪು ಬರ್ಪಿ ಇಂದೆ ಫುಲ್ ಕರ್ಲಿ ಮಂದಿರ್ ಹೇರ್ ಮಾತ ಅಮ್ಮನಿ ಸರ್ಬತ್ ಪರ್ಲಿ ಕ್ಯಾಮೆರಾ ಸಮಾಜ ಕಪ್ಪು ಎನ್ನ ಸರಿ ಪೋ ಈ ಕಪ್ಪು. ಹಾಯ್ ಹಲೋ ನಮಸ್ಕಾರ, ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತ್ರಿಗೆಲ್ಲ ಸ್ವಾಗತ. ಇನಿ ಉಂಡತೆ ಎಂಕ್ಲ ಒಂಜಿ ಫಂಕ್ಷನ್ಗೆ ಪಿದಾರ್ದ ಅವು ದೂರ ಪಂಡ ಒಂಜಿ ಬರ್ತ್ಡೇ ಪಾರ್ಟಿ ಉಂಡು. ಅಂಚ ಎಂಕ್ಲ ಮಾತೆಲ್ಲ ಫ್ಯಾಮಿಲಿ ಮೆಂಬರ್ಸ್ ಪೋವೊಂದುಲ್ಲ. ನಮ್ಮ ರಿಲೇಷನ್ ದ ಬಾಲೆದನೆ ಬರ್ಡೇ. ಅಂಚ ಯಾನು ಪಪ್ಪ ಅಮ್ಮ ನೆಟೆಡ್ದು ಪಿದಡೊಂದುಲ್ಲ. ಅಂಚನೆ ಮೆಗ್ಗೆ ಮಾತ ಆಫೀಸ್ಗೆ ಹೊರ ಪೋದು ಅಲ್ಪರ್ದಕ್ಲು ಬರೋಂದುಲ್ಲೇರು, ಕಸಿನ್ ನಕ್ಲು ಮಾತ ಬರ್ಪೇರು. ಅಂಚ ಮಾತಿರೆಲ್ಲ ಈ ನಿತ್ತ ಬರ್ಡೇದ ವ್ಲಾಗ್ welcome ಮಲ್ತೊಂದು ನಿಕ್ಕಲ್ಲ ಭಲೆ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಪೋದು ಬರ್ತ್ಡೇ ಸೆಲೆಬ್ರೇಷನ್ ಮಾತ ಎಂಚ ಅಪ್ಪನ ಪಂಡದ ತೂಕ ಪನೊಂದು ಈ ನಿತ್ತ ವ್ಲಾಗ್ ನಿಕ್ಲೆ ನಾನು welcome ಮಲ್ತೊಂದುಲ್ಲ. ಅಂದೆ ಎನ್ನ ಅಮ್ಮ ಮಾತ ಪಿದರ್ದೇರು ಬೊಕ್ಕ ಪೊಪ್ಪ ಉಂಡತೆ ಪಿದರ್ದಿಲ್ಲ ಅಂದೆ ಓಲ ಒಲ್ಲೇರು ಅಲ್ಪ ಪೆತ್ತ ಕಟ್ಟೊಂದುಲ್ಲೇರು ಆರ್ ನನ್ನೆಲ್ಲ ಬೈಜೇರು. ಅಂಚ ಎಂಗ್ಲು ಪಿದಡ್ವಾ ಎಂಕುಲುಂಡತೆ ಬರ್ಡೇ ದಡೆ ಬತ್ತೆ ದಾಂಡ್ ಅಂದೆ ಮೊಕ್ಕಲ್ನ ಜೋಕಲ್ನ ನೆನಿ ಬರ್ತ್ಡೇ ಪುನಿ ಅದ್ವಿಷ ಬೊಕ್ಕ ರಿತೀಶನ. ಅಂಚಂದೆ ನಮ್ಮ ಕೈಕಂಬ ದ್ವಾರ ಉಂಡತೆ ಐತ ಅಪೋಸಿಟ್ ಒಂಜಿ ಹಾಲ್ ಆತಂಡು ಅವೆಲ್ಪನೆ ಬರ್ತ್ಡೇ ಪಾರ್ಟಿ ಪುನಿ. ಫಸ್ಟ್ ನಮ್ಮ ಅಂತೆ ಬಾಜೆಲ್ ಪರ್ಕ ಒಂದು ಬೊಂಡ ಸರ್ಬತ್ಗೆ ದಾದೆ ಆಂಟಿ ಅನ್ನ ಕೈ ಇಂಚಲ ಕಪ್ಪು ಬರ್ಪಿ ಅಂತ ಇರ್ ಬರ್ಲಿ ಇರ್ಲ ಬರ್ಲೆ. ಇನಿತ ಉಂಡತೆ ಬರ್ಡೇ ಬೇಬಿ ನಕಲ್ ನಟೆ ಉಲ್ಲೇರು ನನಂಜಿಂದೆ ಮೂಲುಂಡು ಎಲ್ಲಿಯ. ಅಂಚನೆ ಬರ್ಡೇ ಬೇಬಿ ನಕಲ್ನ ಅಮ್ಮ ಇದೆಲೆ ಎಂಕಲ್ನ ಬಾಲೆಗ್ ಮಾತ ಶೋಕ್ ಮಲ್ತು ಕುಜಲ್ ಮಾತ ಕಟ್ಟಿದ್ದೇರು. ಪಿರದಿರ್ಗ್ಲೆಪ್ಪು ಪಿರದಿರ್ಗ್ಲೆ ಇಂದೆ ತೂಲೆಂದೆ ಫುಲ್ ಕರ್ಲಿ ಮಂದಿರ್ ಹೇರ್ ಮಾತ ಅಂಚನೆ ಎದುರು ಎದುರು ತಿರ್ಗಲೆ ಮೆಲ್ಲ ಸ್ಟಿಕ್ಕರ್ ಅವಡೆ ಪೊನ್ ಬೋರ್ದ ಅಂದ ಅಂದೆ ಮೂಲಂಜಿ ತುಲೆ ಬೋರ್ ಮಂದೆ. ಹಾಯ್ ಬನ್ನಿ ಹಾಯ್ ಬನ್ನಿ ಚಿತ್ತ ಹಾಯ್ ಬನ್ನಿ ವಿಡಿಯೋಗೆ ಹಾಯ್ ಬನ್ನಿ ಹಾಯ್ ಹಾಯ್ ಮನ್ಪು ಹಾಯ್ ಮನ್ಪು ವಿಡಿಯೋಗೆ ಹಾಯ್ ಬನ್ನಿ ಎಂಕಲ್ನ ಪೊರ್ಲುದ ಬಾಲೆಂತುಲೆ. ಓ ದೇವರೇ ಬಾಯ್ ಹಾಯ್ ಪನ್ ಜೋರ್ ಪನ್ ಅಬ್ಬೋ ದೇವರೇ ಬಕ ಚೇತ ಸೆಂಚಲ್ಲ ಏಟ್ನ ಕ್ಲಾಸಿ ಅವು ಏತಿ ಗೊತ್ತಾಗ್ಲ ತೋಜಿನ ಕೆಜಿ 3 ನಾಚಿಗೆದ ಮುದ್ದೆ ಆಯಿ ವಿಡಿಯೋ ಬರ್ಪಾನಿ ಇವಾಗ ತೆಲುಪು ಇರ್ತಲ್ಲ ಮಾತೆಲ್ಲ ಅಂದ ಆಂಟಿಯರ ಹಾಯ್ ಬನ್ನಿ ಈರೆ ನೇ ಪೂರೆಲ್ಲ ಬೈದೇರು ಬಿನ್ನೇರು ನಕ್ಲು ಮಾತ ಬರ್ಡೇಗೆ ನನ್ನೆಲ್ಲ ಮಸ್ತ್ ಜನ ಬರ್ರೆ ಉಲ್ಲೇರು ಪೂರ ರೆಡಿ ಒಂದೊಂದು. ಸರ್ ಉಂಡು ಉಂಡೈತೆ ವೆಜ್ ರೋಲ್ಗೆ ಅಂಚ ಯಾನೆ ಫಸ್ಟ್ ಕೊದ್ದೆ ತೊನ್ನಿ ಮಾಮ ಸ್ವೀಟ್ ಕಾರ್ನ್ ಸ್ವೀಟ್ ಕಾರ್ನ್ ಎಂಕಲ್ನ ದೊಡ್ಡ ಬತ್ತೇರು ಎಂಕಲ್ನ ಒಗ್ಗ ಬೇಬಿ ಬಸ್ಸಲ್ಲಿದ್ದೆ ಅಂಚ ಫಾದರ್ ನಾವು ಮಾತೆ ಹೊರಟು ಸೇರಿದಂತವರು ಜೋರಾಗಿ ಮಾಡ್ತಾರೆ. ಓಟಂಡ ಹಬ್ಬದತ್ತಿ ದೊಡ್ಡ ಬಂದ್ವಿ ನಮಗೆ ತಾನೆ ಬಂದಂತೆ ಎಸ್ ಮಾತೆಲ್ಲ ಸೇರಿದಂತವರು ಜೋರಾದ ಸುತ್ತು. ಎಸ್ 3 2 1 ಸ್ಟಾರ್ಟ್. ಎಸ್ ನಿಗಲೇನ್ ಮಾಡಲಾಗ್ತಾರೆ ಯಾನ್ ರೆಡಿ ಎನ್ನೊಟ್ಟಿಗೆ ಮಾಡಲಾಗ್ತಾರೆ ನಿಗು ರೆಡಿ ನಿಗೋಸ್ಕರ ಇನ್ನೊಂದು ಎಲ್ಲಿ ರಿವ್ಯೂ ಅಂತಲ್ಲ ಸಿಂಪಲ್. ಸರ್ 10 9 8 7 6 5 4 3 2 ಮನಸ್ಸಿಗೆ ಆ ದೇವರೆಡ್ಡೆ ಅನ್ಬಾರ್ದು ಅಂಚನೆ ಈ ಬರ್ತಡದಲ್ಲಿ ಹೆಸರು ಅಂಚಿನ ರಿತಿಚ ಬೊಕ್ಕ ಅದ್ವಿಷ ಸೊ ರಡ್ಡು ಜನ ಜೋಗುಲು ಲೇರು ಸೊ ಮೊಗಲು ಮಲ್ಲಾಯಿ ಬೊಕ್ಕ ಇಡೀ ಊರುಗು ಬುದಾರಗನಪುನ ಅಂಚಿನ ಬಾಲೆ ಅವಡು ತನ್ನ ಅಪ್ಪೆಮ್ಮನ ಬುದಾರನೆ ನನಾತು ಮಿತ್ತು ಕೊರಪುನ ಅಂಚಿನ ಬಾಲೆ ಅವಡು ದೈವ ದೇವರನ್ನ ಆಶೀರ್ವಾದ ಆ ಜೋಕುಲ ಮಿತಿ ಏಪೊಗಲು ಪಡೆ ಯಾನ ಮೋದು ಬತ್ತಿನ ಅಂಚಿನ ಎನ್ನೂರು ತಪ್ಪೆ ಕಲಾಮಾತಿ ಕುಪ್ಪೆ ಪದೋದ ಶ್ರೀ ದುರ್ಗೇಶ್ವರಪ್ಪನ ಆಶೀರ್ವಾದ ಆ ಬಾಲದ ಮಿತಿ ಏಪೊಗಲು ಪಡೆ ಅಂಚನೆ ಪುರಂದ ಸೀಮೆ ನೆಲೆಯ ಅಂಚಿನ ಅಪ್ಪೆ ರಾಜರಾಜೇಶ್ವರಪ್ಪನ ಆಶೀರ್ವಾದ ಆ ಜೋಕುಲ ಮಿತಿ ಏಪೊಗಲು ಪಡೆ ಕಠಿಣ ತಪ್ಪೆ ಉಲ್ಲಾತಿ ಶ್ರೀ ದುರ್ಗಾ ಪರಮೇಶ್ವರಪ್ಪನ ಆಶೀರ್ವಾದ ಆ ಜೋಕುಲ ಮಿತಿ ಏಪೊಗಲು ಪಡೆ ಅಂಚನೆ ಮೂಡಾಯಿ ಪಟ್ಟಾಯಿ ತೆಂಕಾಯಿ ಮಡಕಾಯಿ ನಿಲ್ಲಂಚಿನ ಮಾತ ದೈವಲಿದಲ್ಲ ಆಶೀರ್ವಾದ ಆ ಜೋಕುಲ ಮಿತಿ ಏಪಗಲು ಪಡಂದು ಬಂದು ಸೊ ಇತ್ತ ನಮ್ಮ ಮಾತಿನಲ್ಲಿ ಎದುರಲ್ಲ ಈ ಜೋಕುಲ್ನ ಕೇಕ್ ಕಟ್ಟಿಂಗ್ ಆಯರುಂಡು ಸೊ ಯಾನ್ 3 and 2 1 start ಬಂತ ಸೊ ಅಪಗ ಮುಲ್ಪ ಕೇಕ್ ಕಟ್ಟಿಂಗ್ ಆಪುಂಡು ಸೊ ನಮ್ಮ ಮಾತಿನ ತಿರ್ತುಗುಲ್ ದಿನಕಲು ದಾಟಿ ಬಟ್ಟೊಂದು ಅಡಿಗೆ ವಿಶ್ ಮಲ್ಪೊಡು ಸರ್ ರೆಡಿ ರೆಡಿ ದಿವಂದಲ್ಲ and 2 1 start ಮಾತೆಲ್ಲ ಗುಂಡಿನ ಬರ್বে ತಾಟಿ ಒಡೊಂದು ವಿಶ್ ಮಲ್ಪಗೆ ಸೊ ದಯಮಾಡಿ ನಮ್ಮ ಮಾತನ್ನು ಹಾಕೋದು ದಯಮಾಡಿ ಪ್ರತಿ ವರ್ಷ ಹಾಕೋದು ಈ ಜೋಕ್ಲೆಗ್ ವಿಶ್ ಮಂತದೆ ಒನಸು ಮಲ್ತೆ ಬೋರ್ಡ್ ಬಂದು ಇಲ್ಲದಕ್ಕೆಲ್ಲ ಪರವಾದ ವಿನಂತಿ ಬಂದೊಂದು ಅಗೇರಿಗ ಅದನ್ನ ಪರಿಚಯ ಮಾಡ್ಕೊಂಡು ಅಂಡ ಎನ್ನ ಬೋದರೆ ಸಂದೇಶ್ ಕುಪ್ಪೆ ಪದ ಒಂದು ಬಂದು ಈ ಲೇಸು ಮುಗಿದೊಂದಿಲ್ಲ ಸುಳ್ಳು ಯೋಗೇಶ ಚೂರು ಅರೆ ಬನ್ನಿ ಗಿಫ್ಟ್ ಕೊಡಿ ಅರೆ ಬನ್ನಿ Just believe. Hi पन्ने माता Bavita black one. ಬರ್ತದೆ ಮಾತಾಂಡು ಎಂಕಲ್ನ ಪಿದಡುನಿ ಇಂದೆ ಮಾತಿರ್ಲ ಬೈದೇರು ಬರ್ತದೆ ಎಂಕಲ್ನ ಪಿದಡುನು ಓಲಿರ್ಂಬೆ ಬಲ್ಲೆಂಬೆ ಯಾನ್ ಎಕಡ್ ಬಂದಿದ್ದೆ ನಿಗಳ್ಳ ಮಾತಿರನ್ನ ವಿಡಿಯೋಡು ಕನಪೆ ಬಂಡದಂಡ ಮುಕುಲ್ಪುರ ಬನ್ನಾಗ ಮಸ್ತ್ ಲೇಟ್ ಆಂಡ್ ಅಂಚಂದ ಇತ್ತೆ ಮಾತಿರೆಲ್ಲ ತೂಲೆ ನಿಕಲ್ ಮಗ ಮೋಲೇರು ಮೂಲು ಅಂಚೆಂಕಲ್ ಪಿದಡುನಿ ಮಸ್ತ್ ಬಂಜಿ ನಿಲಿಕ್ಕೆ ಉಂಡ ಎಂಕಲ್ ಇತ್ತ ಉಂಡದೆ ನಮ್ಮ ತಿರ್ತು ಬನ್ನಾಗ ನೆಟ್ಟೆ ಸೋಡ ಸರ್ಬತ್ ಕೊರೊಂದುಲ್ಲೇರು ಕಾಸು ಗತ್ತೆ ಬರ್ತಡದ ಲೆಕ್ಕಡ ಅಂಚೆ ಎಂಕುಲು ಇತ್ತ ಪರೋಡು ಇಂಕ್ ಸೋಡ ಸರ್ಬತ್ ಉಂಟು ಫ್ರೀ ಉಂಟು ಪೊಲಿ ಸೋಡ ಸರ್ಬತ್ thank you. ನೇ ಈತ ಪರ್ಪುನಿ ನನೊಂಜಿ ಲೋಟ ಎಂಕ್ ಬೋಡು ಬೋಡಾ ಬೋಡುಗೆನಾ ಬೋಡಾ ಧರ್ಮಗು ಅಣ್ಣಂಗ್ ಚಿಕ್ಕಮ್ಮ ಅಮ್ಮನಿ ಸರ್ಬತ್ ಪರ್ಲಿ ಏತು ಲೋಟೆ ಬರಿಯಾ ನಾನು ಬರ್ತ್ಡೇದ ಐನಾತ್ ಕ್ಲಿಪ್ಪಿಂಗ್ಸ್ ಕವರ್ ಮಲ್ಪರೆ ಟ್ರೈ ಮಲ್ತದೆ ಅಂಚ ಐನಾತ್ ಕ್ಲಿಪ್ಪಿಂಗ್ಸ್ ನಿಗೆ ಪಾಡಿ ನಿಗೆ ತೀಯರತ್ತೆ ಪನೊಂದು ಇನಿತ ಬ್ಲಾಗ್ ನಿಗೆ ಮುಗಿತೊಂದಿಲ್ಲ. ನಿಗೆ ಬ್ಲಾಗ್ ಇಷ್ಟ ಆಗ್ತದೆ ಲೈಕ್ ಮತ್ತು ಕಮೆಂಟ್ ಮಲ್ಪಲೆ ಪನೊಂದು ಮಾತ್ರೆ. So thank you, bye.